Welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲ ಇನ್ನುಂಡತೆ ನಮ್ಮ ದೇವಸ್ಥಾನಕ್ಕೆ ಪಿದಾಡ್ನಿ, ಧರ್ಮಸ್ಥಳ ಟೆಂಪಲ್ ಪಿದಾಡ್ನಿ. ಒಂಜಿ ಮಾರ್ನಿಂಗ್ ಬೇಗ ಪಿದಾಡೋಡು ಪಂಡ ಅರ್ಲಿ ಮಾರ್ನಿಂಗ್ ಪಿದಾಡೋಡು ಬಂದು ಇನ್ನಿನಿ. ಬಟ್ ಆಯ್ಜಿ, ಟೈಮ್ ಇತ್ತೆ 7 ಗಂಟೆ ಆಂಡ್ ಆಲ್ರೆಡಿ. ಬೇಗ ಬೇಗ ಲಕ್ಕದ ಬೇಗ ಬೇಗ ಪಿದಾಡೋಡು. ನೀನು ಕೋಡೆ ರಾತ್ರಿ ಜೆಪ್ಪುನಾಗ ಸ್ಟಾರ್ಟ್ ಮಲ್ದಿರು ಮಮ್ಮಿ. ಬೇಗ ಲಕ್ಕೋಡು, 6 ಗಂಟೆದಲ್ಲೇ ಪೋದಾ ಓಡುಂದು. ಬಟ್ ಒಂದು ಇಲ್ಲಾರ್ದು ಪಿದಾಡ್ನಾಗನೆ ನಮ್ಮ 7 ಗಂಟೆ ಆಂಡ್. ಸೊ ಇನಿ ಚೇಚಿ ಆತೀರ ಎಂಕ್ಲ ಭೂವಿ ಮಲಯಾಳಿ ಕುಟ್ಟಿ ಅತೆಮ್ಮ. ಅಂಗಿ ಮಲೆಯದ. ದಾದೆಪ್ಪ. ಅಂಗಿ ಮಲೆಯದಕ್ಕನ. ಅಂದ. ಮತ್ತೆ. ಅಂಗಿ ಮಳೆಯಲ್ಲಿ ದಕ್ಲಕ್ಕೆ, ಅಂಗಿ ಮಳೆಯಲ್ಲಿ ದಕ್ಲತ್ತಲ್ಲ ಮಂಡೆ. ದಾದೇವಿ ಅಂದ ಅಂಜನೆ ತೋಜ ಒಂದಿಲ್ಲ ಅಲ್ಲ, ಕುಜಲ್ ಚಂಡಿ ಅದೇ ಕೆರಂಚ ಕಟ್ಟಿ. ಅಂಚಾನ ಕ್ಯೂಟ್ ಉಲ್ಲ. ಕ್ಯೂಟ್ ಅಲ್ಗೆ ಯವ್ವ. ಬೊಕ್ಕ ದಾದೆ ಗೊತ್ತುಂಡೆ, ಇತ್ತೆ ಎಂಕ್ಲ ಗುರುಪುರದಂಚಿ ಪೋಂದುಲ್ಲ. ಎಂಕ್ಲು ಗುರುಪುರಕ್ಕೆ ಪಂಡ ಅಕ್ಕಲ ಕಿನ್ನಿಲ ಅಕ್ಲನ್ ಪಿಕ್ ಮಲ್ಪೊಡು. ಅಕುಲ ಕೋಡೆ ಬಯ್ಯ ಬೈದುವೆರ್ ಪಾಪ. ಮೊಲೆನ್ ಪೋದೆ ಕೋಡೆ ಬಯ್ಯ ಇಲ್ಲ ಪೋದುಲೆ ತೊಂಬೈದಿನಿ. ಅಕುಲ ಬೈದುವೆರ್, ಎಂಕ್ಲ ಕಿನ್ನಿ ಮಗುಂಡತ್ತೆ ಲೈಟ್ ಜ್ವರ ಬರೋದಿತ್ತು ಕೊಡೆ. ಅಂಚ ಅದು ಅಕ್ಕಗ್ ಬರ್ರೆ ಪೋಡಿಗೆ ಒಂದಿತ್ತನಿಗೆ. ಅಂಚ ಅಕ್ಕ ಬರ್ಪುಜಿ ಇಂದಿತ್ತೇರು. ಇನಿ ಕಾಂಡದಾದ ನರೆಗ್ ಮನಸ್ಗೆ ಜಾಗ ಪೊಯ್ ಪೊಯ್ ನಾವು ಅದು ಅಂಚ ಬರ್ಪೇರಿಗಿತ್ತೇನೆ. ಮೇಡಮ್ ನಮಸ್ತೆ ಮೇಡಮ್, ಲರ್ರ ಜೈನಿ ಕುಟ್ಟಿ. ಏ ಕುಟ್ಟಿ, ಎಂಕುಲು ಉಂಡತ್ತೆ. ಆಕ್ಚುಲಿ ಬೇಗ ಪಿದಾಡ್ನೆ ಮೊಲ್ಲ ಹಿಡಿದು ಬಂದು ಲೇಟ್ ಆಯ್ತು. ಮೊಲ್ಲ ಹಾಕದಿನ್ ಲೇಟ್. ನನ್ನ ಅಮ್ಮಮ್ಮ ಬೇಗ ಬೆಂತಿದ್ದೇನೆ. ಬೊಕ್ಕೆ ಲಕ್ಕಿನ್ ಲೇಟ್ ಆ ಏರ್ ಲಕ್ಕಿನ್ ಲೇಟ್. ಅಮ್ಮಮ್ಮ ಲೇಟ್. ಅಮ್ಮಮ್ಮನೆ ಲೇಟ್. ಮಮ್ಮಿ ನೀ ಮಮ್ಮಿ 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 ಲಕ್ನಾಗ ಲೇಟ್. ಮಮ್ಮಿಗೆ ಅಕ್ಕನ ಕಾಲ್ ಬಂದಾಗ ಎಚ್ಚರಿಗೆ ತಿನ್ಕೆ. ಓಕೆ ಗೈಸ್, ಕಿನ್ನಿನ್ ಲಕ್ಕಲ್ಲ ಪಿಕ್ ಮಂತ. ಸ್ಟಾರ್ಟ್ ಅನ್ನಲ್ಲ ನನ್ನ ಜಾಗೆ. ಏ ಮೂಲೆ ಗಾಡಿ ಹೋಗ್ಬಿಡ. ಇರ್ಬೊಲೆ ಜಾಗಿ ಡ್ಯಾಡಿ ನಟಿಕ ಕುಲ್ಲೆ ಪೊಲೆ. ಪೌಡರ್. ಗಾಡಿ ತೋರ್ಸಿಯಾ? ಇರಿ ಬರಿಕ್ ಬರ್ಪ. ಎಂಗ್ಲ ಕಿನ್ನಿನ ಕಿನ್ನಿನ ಪೌಡರ್ ತುಲೆ ಯಬ್ಬಾ ತೂಲೆ. ಜಾಗ. ಆಯ್ ಎಂಕ್ಲ ಕಿನ್ನಿನ ಅವಸ್ಥೆ ತುಂಡ ಕಿನ್ನಿಗೆ ಜಾಗಿಜ್ಜಿಗೆ ಕುಲ್ಲೆರೆ. ಇಡೀ ಒಂಜಿ ಪುಚ್ಚದ ಗಿನಿ ಕುಲ್ದಿಲ್ಲ ಕಾತು ಅತ್ತಯ್ಯ. ಅಯ್ಯೋ, ಬಂದು ಮುಟ್ಟಿ ಅಂತ ಗೊತ್ತಿಜಿ. ಬಿ ಸಿ ರೋಡ್ ಪೂರ ಕ್ರಾಸ್ ಆಯ. ಒಂಜಿ ನಿದ್ರೆ ಅದಿಯ ಲಕ್ಕಿ ನಿತ್ತೆ ಚಾಪರ್ರೆಗೆ. ಅಂಚ ಚಾಪರ್ರೆ ಲಕ್ಕಿನಿ. ಮುಲ್ಪನೆ ಒಂಜಿ ಪ್ಲೇಸ್ ಬಂತೆ, ಮುಲ್ಪನೆ ಒಂಜಿ ಚಾ ಪರ್ಪುನಿ. ಅಂದೆ ಗೈಸ್, ಇಡ್ಲಿ ಕಾರ್ ಡೆಕೊಲೊಂದು ತಿನ್ನೋದಿಲ್ಲ. ಚಾ ಮಲ್ಲಿಂಚಿ ಇಡ್ಲಿ ಪೂರ ಮಲ್ತ್ ಕಂದಿ ನಿನ್ಕೊಲು ಪಂಡ ಎಂಕುಲು ದಾದೆ ಗೊತ್ತುಂಡೆ, ಕಾಂಡೆ ಬೇಗ ಲಕ್ಕದು ಪೋಪು ನೊಂದಿತ್ತನದೆ. ಸೊ ಅಂಚೆ ಇಡ್ಲಿ ಪೂರ ಮಂದಿನಿ. ಒಂದು ನಮ್ಮ ಲಕ್ಕದ ಪೋನಾಗ ಪಿದಾಡ್ ಬರ್ನಾಗ ಲೇಟ್ ಆಂಡ. ಇತ್ತೆ ಮರಾಂಡ್ ನೀವು ಪ್ಲೇಸ್ ಒಂದು ಗೊತ್ತಿದ್ದು ಒಂದು ಪ್ಲೇಸ್ ಉಂಟದು ತಿನ್ನೋದಿಲ್ಲ. ಚಾವುಲು ಇಲ್ಲಡೆ ಬಾಕಿ. ಇಡ್ಲಿ ಪತ್ತೊಂಬ ಇದ್ದ, ಚಾ ಪತ್ತೊಂಬ ಇದ್ದ ಉಂಡಾ. ಎಂಕ್ ದೂರ ಪಿಕ್ನಿಕ್ ಬೈದಿಲ್ಲ ಗಾತನು. ಒಂಜಿ ಬಾಕಿ. ಎನ್ನ ಪೋಪ ಪಾಪ ನೀರು ಕಂಡ್ರೆ ಪೋಯಿರು ಉಡೇನ. ಇಂದೆ ಚಾ ಪೂರ ಬಾಜನ ಪೂರ ಬತ್ತಾಯ್ತೇರು. ಕರಲ ವಿಸಲ. ನುಪ್ಪುಲ ಕಜ್ಜಿಬಲ ಮಾತ್ರ ವೆಜ್ಜಿ. ತಾತ ಬರ್ಪೇರು. ಯಾನ್ ಚಾ ಪರ್ಪುಜಿ. ತಾತ ಬರ್ಪೇರಿ ನಾಳೆ. ತಾತ ಬಲ್ತ ಬರ್ಪಿನವ್ಲು. ಯಾನ್ ಹಿಂಗ್ ಒಂಜೇ ಪೊರ್ತು ಚಾ ಬರ್ಪ. ನಾನೊಂದು ಚಾ ಓರಿದ್ದನಿಗೆ ದಾದ ಮಲ್ಪು ಪತ್ತ. ಒಂಚು ಮೈಪೀಲಿ ಪಡ್ತುಂಟಲ ಮನೆ. ಪ್ಲೇಸ್ ಮಾತ್ರ ಅಡ್ಡ ಪ್ಲೇಸ್ ತೆಗೆದು ಈಗಲೇ ಚಾ ಬರ್ರೆ. ಎಸ್ ಗೈಸ್, ನಮ್ಮ ನನ್ನ ಪಿದಡ್ನು ಉಂಟುಂಟು. ಚಾಪುರ ಪುರ ದಾಂಡತಿ. ಸೊ ಚಾಪರ್ ದಾಂಡು, ಡಾನ್ಸ್ ಮಲ್ತ ದಾಂಡು, ಪೂರ ಲಾಂಡು. ಜೋರು. ಜೋರು. ಪಿದಾಡ್ಗಲಮ್ಮ ಪೋಕ ಪೋ ದೇವಸ್ಥಾನ ತಿಕ್ಕಗ. ಬಂಜಿಪುರ ಗಟ್ಟಿ ಅಂಡ. ನನ್ನ ಪಾತೆರಡು ನನ್ನ ಕೂರಿಂಗೆಲ್ಲ ಕಮನ್ ಪುನತ್ತೆ ಭುವಿ. ಸ್ಟ್ರಾಂಗ್ ಚಾ ಇಟ್ಟುಂಡು. ಬಂಜಿಪುರ ಗಟ್ಟಿ ಅಂಡ್. ಮಂಕಿ ಬಪ್ಪುನು ಉಂಟ್ಲೆ. ಮಂಕಿ ಬಪ್ಪುಂಡು. ಅವು ಅಲ್ಪ ಉಂಡು ಅದೇ ಮಮ್ಮಿ, ಗೋಮಟೇಶ್ವರ ಅಲ್ಪ ಮಂಕಿ. ಮತ್ತೆ ನಮ್ಮ ಗೋಮಟೇಶ್ವರ ತೇರ್ಪೋಯ್ ಅವೇ ಮಂಕಿ ಮಂಕಿ. ಸೊ ಗೈಸ್, ನಮ್ಮ ಪಿದಡಿಯ ನನ್ನ ಟೆಂಪಲ್ ತಿಕ್ಕುವ. Okay, bye, see ya. Guys, Ujire reach ಆಯ. ಧರ್ಮಸ್ಥಳ. ಧರ್ಮಸ್ಥಳ ದ್ವಾರ ನಮಕ್ ಇಂಚ್ ಸೈಡ್ ಪೋಡು. ಇದೆ ದ್ವಾರ ಒಂದು ದಾದೆ, gate way of Dharmasthala. Finally ನಮ್ಮ ರೀಚ್ ಆಯ. ಈತ್ ಮಲ್ಲ ಧರ್ಮಸ್ಥಳ ದೇವಸ್ಥಾನದ ಪ್ಲೇಸ್ ನಮ್ಮೆರೆಗ್ ಪಾರ್ಕಿಂಗ್ ಜಾಗ ಇಜ್ಜಿ. ಸಂತೆ ಉಂಡು ಮಸ್ತ್ ಬುವಿ, ಸಂತೆ ಉಂಡಿಯಾ, ಸಂತೆ ಉಂಡು. ರಶ್ ಉಂಡು ಇನಿ. ಅಲ್ಪ ಸೈಡ್ ಪಾರ್ಕಿಂಗ್ ಉಂಡತೆ ಪಪ್ಪ. ಅಲ್ಲೇ ಅವಳು ಗೇಟಿನ ನಿಲ್ಲಿಸಬಾರದು, ಗೇಟಿನ ಎದುರುಗಡೆ ನಿಲ್ಲಿಸಬಾರದು. ತಿರ್ಗಾಡ್ ಪೋಯಿ, ಅಡಿಗೆ ಪೋಯಿ. ಅಲ್ಪ ಶೋಕು ಜಾಗ. ಅಲ್ಪ ಜಾಗ ಇತ್ತು. ಬೇರೆ ಬೇರೆ ದಾನೆ ಒಂದು ದೇವಸ್ಥಾನ ಅಲ್ಪ ಮಾಡ್ಬೋದು. ಮೂಲ್ ಕಾಣ. ಇದು ಪೋಯ್ ಅಲ್ಪ. ಮುಲ್ಪ ಜಾಗ ಒಂದು ಗೇಟ್ ಪಪ್ಪ. ಹೋಗ್ತದವಳು. ಪೋಯ್ ಪೋಯ್ ಪೋಯ್, ರಿವರ್ಸ್ ಪ್ಲೇ, ಲೆಫ್ಟ್ ಹಾಕಿ, ಲೆಫ್ಟ್. ಆ ಜನ ದಿಯರ್ ಆಕುಲ್ ದಿಯರ್ ಎಂದು ಪೋಯಿನಾ ಮೇರ್ ದೀನ ತೂದಾಕುಲ್ ಅಲ್ಪನೆ ಜೆತ್ತಿನಿ ಗಾಡಿ ಹಿಡ್ದು. ಪಾಡ್ ಪಾಡ್. ಯಾವ? ಯಾವ ಫೈನಲ್ ಇಂಗ್ಲೆ ಪಾರ್ಕಿಂಗ್ ಒಂಜಿ ಎಡ್ಡೆ ಜಾಗ ತಿಕ್ಕಂಡು. ನನ್ನ ದೇವಸ್ಥಾನ. ಮಮ್ಮಿ, ಚಪ್ಪಲ್ ಮೂಲೆ ದೀಕತೆ ಆಂಡ. ಬಕ್ಕ ಬತ್ತದ ಗಾಡಿ ಇದೆ, ಚಪ್ಪಲ್ ಬಂದು ಪೋಯ್ ಮಮ್ಮಿ ಬಕ್ಕ ಮಾರ್. ಅಂದ ಅಂದ ಅಂದು. ಓಕೆ ಗೈಸ್, ಎನ್ನ ಮಗಲ್ಲೊಂಜಿ ಏತ್ ಕ್ವೆಶ್ಚನ್ ಅಂದಿಜ್ಜಿ ಯಬ್ಬಾ. ಮುಲ್ಲ ಕ್ವೆಶನ್ಗೆ ಆನ್ಸರ್ ಮಂತ್ ಮಂತ್ ಹಿಂಗೆ ಸಾಕಪ್ಪ. ಗೊಮ್ಮಟೇಶ್ವರ ನಡೆ ಪೋಯರ್ ಉಂಡು ಅವೇ ಬೊಕ್ಕ ಮುಲ್ಪ ಕೈ ಮುಗಿದು ಪೂರ ಅದು ಪೋಯವೇ. ಸಂತೆಲುಂಡು, ಸಂತೆ. ದದೆ. ಸಂತೆ ಸಂತೆ. ಸಂತೆಲುಂಡು. ಇರೋಡುಲ್ಲೇರು ಮಕ್ಕಳು. ಒಂಜಲ್ಲ ಕ್ವಶನ್. ಒಂದು ಟೆಂಪಲ್ ಎಂಟ್ರೆನ್ಸ್ ಅಂಚಿಡ್ದು ಬರೋಡು, ದರ್ಶನಕ್ಕೆ ಸಾದಿ ಮುಲ್ಪಾಡ್ದು. ಎಂಟ್ರೆನ್ಸ್ ಆ ಸೈಡ್ ಉಂಡು. ಇಂಕುಲು ಇಂಚಿ ದೇವೇರ್ನ ದರ್ಶನದ ಸೈಡ್ ಉಂಡು. ಅತ್ತೆ ಆ ಸೈಡ್ ಹಿಡ್ದು ಬತ್ತಿನ ಬತ್ತಿನ ಹತ್ರ ಈ ಸೈಡ್ ಹಿಡ್ದು ಇಂಕುಲು ಎಂಟ್ರೆನ್ಸ್ಗೆ ಬತ್ತ ದಾಯಪಂಡ, ಸಾರಿ, ಎಂಟ್ರೆನ್ಸ್ ಅತ್ತು, ದರ್ಶನಕ್ಕೆ ಬತ್ತ ಡೈರೆಕ್ಟ್. ನನ್ನ ಎಂಟ್ರೆನ್ಸ್ ಅಂಚಿಡ್ ಬೊಕ್ಕ ತೋಷ್ಪಾವೆ ನಿಕ್ಲಿಗೆ ದೇವಸ್ಥಾನದ ಎಂಟ್ರೆನ್ಸ್ ಪೂರ. ದಾಯಪಂಡ ಇನಿ ಆತು ರಶ್ ಇಜ್ಜಿ. ಐಕ ನಾನು ಒಂತೆ ಪಡ್ತಾನಾಗ ಪಂಡ್ರೆ ರಶ್ ಆಯಿರ್ಲ ಅವತ್ತೆ. ಐಕ್ ಓಡೋದು ಇಂಕುಲು ದರ್ಶನಗ್ರ ಪಕ್ಕ ಉಲೈ ಬತ್ತ. ಏ ನಮ್ಮೇರ್ ಕಿನ್ನಿನ್ ಪತ್ತೊಂದು ಪಲ್ತೋ ಒಂದಿಲ್ಲ ನೇ ನಮ್ಮೇರ್ ಬಲಿ ಪುನ್ ಕಿನ್ನಿನ್ ಪತ್ತೊಂದು. ಒಂದು ಟೆಂಪಲ್ದ ಎಂಟ್ರೆನ್ಸ್ ಇದೆ ಮೂಲ್ತುಲೆ. ಅಲ್ಲಿ ಪಾರ್ಕ್ ಉಂಡು, ಪಾರ್ಕ್. ಪೋಯ್ ಪೋಯ್. ಆ ಮೊಲೆಂತುಲೆ ಪೋಯ್ ಪೋಯ್, ಪಾರ್ಕ್ ಬಾರುಂಡು. ಮಮ್ಮಿ, ದರ್ಶನ ಪೂರ ಎಡ್ಡೆ ಆಂಡ? ತಿಕ್ಕೇರು ತಿಕ್ಕೇರು. ನಾನು ಐತೆ ಒಂತೆ ಪಡ್ತಾನಾಗ ರಶ್ ಹಾಪುಂಡು ಅದೇ. ಗಾಡಿ ಬಂದ, ಗಾಡಿ ಬಿಡು ಬಂದ, ರೋಡ್ ಬಿಸಿಲು ಕರೆಕ್ಟ್ ಪೋಯಿನಿಂದ. ನಮ್ಮೇರು ನಿರ್ಪುಂತುಲೆ ಅಕ್ಕುಲ್ ರಡ್ಡು ಜನ ಆಮೆ ಕಡತ್ ಪಾರ್ಕ್ ಹೋದಾಣ್. ಅಕ್ಕಲ ಮಿಗ್ದಿಲ ಪಾರ್ಕ್ ಹೋದಾಣ. ಇಂಕ್ಲೆನ್ ಕಾತು ಕಾತು ಅಕ್ಕಲ್ ಪಾರ್ಕ್ ಪೋಯಿರು. ಅಜ್ಜನಿಗೆ ಪೋಡಿಗೆ ಓಡೆ ಹೋಪೇರು. ಧರ್ಮಸ್ಥಳದ ಪಾರ್ಕ್, ನಮ್ಮ ಪಾರ್ಕಿಗೆ ಬತ್ತೈತೆ. ಮುಲ್ಪ ರಾಧಾಕೃಷ್ಣ ತೋಜುವೆರಿ, ರಾಧಾಕೃಷ್ಣ ಒಲ್ಲೇರು. ಆ್ಯಂಡ್ ಅಲ್ಪಲ ಒಂತೆ ಶುಕ್ ಶೋಕ್ ಉಂಡು ಅಡೆ. ಮೀನುಂಡು ಬಲ್ಲ ತೂಲೆ. ಫಿಶ್ದ ಮ್ಯೂಸಿಯಂ ಉಂಡು, ಫಿಶ್ ಮ್ಯೂಸಿಯಂ ಉಂಡು, ಅಡೆ ಪೋಡು. Fish museum. ಅಲ್ಪ ಉಂಡು ಲೈಡ್ ಫಿಶ್ದ. ಪೋಯಿ ಬಾಬಾ ಉಂತುಲೆ. ಒಂಜಿ ಫೋಟೋ ತೆಪ್ಪೆರ್ಲ ಉಡುಪು ಜಲ್ ಚೊರೆ ಪಟ್ಟು ಫಿಶ್ ತುಯರ ಪೋಯಿ, ಫಿಶ್ ತುಯರ ಪೋಯಿನ್. ಯಾನೊಂಜಿ ಫಿಶ್ ಮ್ಯೂಸಿಯಂ ಒಂದು ಬಂಡೆ. ಫಿಶ್ ಮ್ಯೂಸಿಯಂ ಗೊತ್ತುಜಿ, ಬಟ್ ಎಕ್ವೇರಿಯಂ ಪೂರ ಕೆಲವು ಮೀನು ಪೂರ ಉಂಟು. ಸೊ ಐಕ್ ಬೋಡದ ಫಿಶ್ ಮ್ಯೂಸಿಯಂ ಅಂತ ಬನ್ನಿ, ಓಕೆನಾ? ಇಂದೆ ಅಲ್ಪಲ ಬ್ರಿಡ್ಜ್ ಉಂಡು, ದಾದನ ಬ್ರಿಡ್ಜ್ ಪೂರ ಉಂಡು. ಫ್ರಿಜ್ ಉಂಡು, ಫಿಶ್. ಫಿಶ್ ಅವಲ್ಲ, ಓಕೆ ಓಕೆ. ಅಲ್ಪ ಅಂತ ಗೊತ್ತು. ಅಲ್ಪ ಶೋಕ್ ಶೋಕ್ ಸ್ವಿಮ್ಮಿಂಗ್ ವಿಡಿಯೋ ಮಲ್ಪುಗನಮ್ಮ ತೂಕ ನಿಕ್ಲೆಗ್ಲ ತೊಷ್ಪಾದವೇ. ಅಲ್ಪ ಸ್ವಿಮ್ಮಿಂಗ್ ಪೂಲ್ ಬಟ್ I clean. Photo ತೆಗೆಯುವವರು ಕ್ಯಾಮರಾ ಫ್ಲ್ಯಾಶ್ ಮೋ ಓ ಫೋಟೋ ತೆಗೆಯುವವರು ಕ್ಯಾಮರಾ ಫ್ಲ್ಯಾಶ್ ಮಾಡಬಾರದು ಒಂದು ಬರೆತೇನು. ಫ್ಲ್ಯಾಶ್ ಮಲ್ಪರ ಬಲ್ಲಿಗೆ ಫೋಟೋ ತೆಪ್ಪನಕ್ಲೆ ವಿಡಿಯೋ ಮನ್ಪೊಲಿ ನನ್ನ ಪೊಯ್ನ ಮೊಲೆ. ಯಾನ್ ಬೈದೇಡೆ, ಯಾನ್ ಬೈದೆ ಇನ್ನ ಬೈಜರೆ ಮಗಿಡೆ ಇನ್ನ ಮಗಲ್ ಬೈಚಲ್ಗೆ ಯಾನ್ ಬೈದೆ ಫಿಶ್ ತುಲೆ. ಗೊತ್ತು ಇಚ್ಚಿ ಮಗ ಲೈಟ್ ಅವು ಲೈಟ್ ಮಗಲೆಂತುಲೆ ಸರಿ ತೂ ಒಂದುಲ್ಲ ಕಿನ್ನಿ. ಓ ಮೀನು ಮುಗುಡು ಮೀನಿಗೆ. ಫಿಶ್ ಅಕ್ವೇರಿಯಂ ತೂದಾಂಡ ನಾನು ಅಲ್ಪ ಒಂಚೂರು ಉಂಡು ಅಡೆಲ ಪೋಡು ಅಲ್ಪಲ ಬ್ರಿಡ್ಜ್ ಅಲ್ಪ ಅಕ್ವೇರಿಯಂ ಉಂಡುಗೆ ಅಕ್ವೇರಿಯಂ ಅತ್ತವು ಇಂಜನ ಉಂಡು ಬರೆತೇರು ತೂಕ ಓದುಗ ಅಡೆ ಪೋಯಿ ಅಡೆ ಪೋದು ಅಡೆ ತೂತು ಬರ್ಕ ಅಲಿಗೇಟರ್ ಗಾರೊಂದು. ನೆಟ್ ಆಮೆ ಬೊಕ್ಕೊಂಜಿ ಕಲರ್ ರೆಡ್ ಕಲರ್ ಫಿಶ್ ಪೂರ ಉಂಡು ನೆಟ್ಟೆ ಉಂಡು ಉಂದೆ ಮೀನ್. ಅಂಚ ಪೋದು ಬತ್ತಿನಕುಲು ಇಂಚ ಅದು ತಿರ್ಗೊಂದು ಬತ್ತ. ವಾ ಮೂಲ್ಪೊಂಜಿ ಉಂಡು ತುಲೆ ಸರಸ್ವತಿ ಅಮ್ಮ ಇಂದೆ ಒಂದು ಶೋಕ್ ಉಂಡು ಉಂದೆ ಮುಲ್ಪ ತುಲೆ ಭಾರಿ ಶೋಕ್ ಉಂಡು ತುಲೆಗೆ ಅಲ್ಲ ಫ್ರೆಂಡ್ ನಕ್ಲೊಟ್ಟಿಗೆ ಉಂತುದೀನಿ ಐಸ್ ಅಂಚ ತಾಲು ಹೊರಗುದುಂತಿತ್ತಲ್ಲ ತವೆ ಶೋಕು. ಅಜ್ಜಿನಲ್ಲ ಪುಲಿನಲ್ಲ ಫೋಟೋ ಶೂಟ್ ತುಲೆಗೆ ಮೇರಂತುಲೆಗೆ ಆಕಲ ಪೋಸುನ್ ಮೇರ್ ತೂಪುನ್ ಉಂತು ಪೋಯ್ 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 ಪಾರ್ಕಾಂಡು ನೆಕ್ಸ್ಟ್ ದೂರ ಅಂತೂ ಓಡು ಮುಲ್ಪ ಓಲ್ಡ್ ಗಾಡಿ ಪುರಪುನದೆ ಕಾರ್ ಪುರ ಐತ ಮ್ಯೂಸಿಯಂಲು ಉಂಡು ಆಂಡ ಅಡೆ ಪೋಪುನು ಬೊಕ ಇಜ್ಜಿಂಡ ಗೋಮಟೇಶ್ವರ ಉಂಡತೆ ಅಡೆಗೆ ಪೋಪುನು ಐಡ್ ಬೊಕ್ಕ ವನಸು ಬರ್ಪುನದು ಪ್ಲ್ಯಾನ್ ಉಲ್ಲ ನನಗೆ ಗೊತ್ತುಜಿ ದಾದಾಪುನೊಂದು ಒಂಜ ಐಡ್ ದುಂಬು ವನಸು ಬರ್ಪುನ ಪ್ಲ್ಯಾನ್ ಪ್ಲ್ಯಾನ್ ಲೊಕ್ಕು ಲಾಸ್ಟ್ ಕಾರ್ ದಡೆ ಮ್ಯೂಸಿಯಂ ದಡೆ ಪೋಪುನ ಅವು ಕಾರ್ ಮ್ಯೂಸಿಯಂ ಪುರ ಉಂಡತೆ ಅಡೆ ಪೋಪುನ ಪ್ಲ್ಯಾನ್ ಲೊಕ್ಕು ನಮ್ಮ ಬೇಗ ಬತ್ತಿ ಹಿಡ್ದ ಹತ್ರ ಪಾಸಾಯ ಇತ್ತ ರಶ್ ಪಂಡ ಭಯಂಕರ ರಶ್ ಅಲ್ಪ ದೇವೇರ್ನ ದರ್ಶನ ಗುಂಡತೆ ಮುಲ್ತುಡ್ದೆಲ್ಲ ಏನು ಉಂಡಿತ್ತೆ ಕಾಂಡೆ ಬೇಗ ಬತ್ತಿ ಹಿಡ್ದ ಹತ್ರ ಪಾಸಾಯ ನಮ್ಮ ಗಾಡಿ ದಡೆ ಪೋಪುನು ಆಯ್ತು. ಮಮ್ಮಿ ಮಮ್ಮಿ ಈತ ದೂರ ಪೋಪು ನಮ್ಮ ಸ್ಟಾರ್ಟಿಂಗ್ ವನಸ್ ಮಲ್ಪಕ ಸುರುಕು ವನಸ್ ಮಲ್ತಾಯಿ ಬೊಕ್ಕ ಪೋಪುನ್ಗೆ ಅನ್ನಪೂರ್ಣ ವನಸ್ ಲಾಂಡಿಂಗ್ಲ ವನಸ್ ನಮ್ಮ ಮಮ್ಮಿ ನನ್ನ ದೂರ ಮಮ್ಮಿ ಹಾಂ ನನಗೆ ಗೊತ್ತಿದೆ ದೇವಸ್ಥಾನ ಅಡ್ಪಿದೆ ಪೋಪನು ಅಲ್ತದ ಬೊಕ್ಕ ಒಂಜ ಗೋಮಟೇಶ್ವರ ನಡೆ ಅತ್ತಂಡ ಕಾರ್ದ ಕಾರ್ದ ಅವು ಗೊತ್ತುಜಿ ಕರೆಕ್ಟ್ ಓಲುಂದು. So ತೂಡ್ ರಡ್ಡ್ ಜೋಕುಲ ಅವ್ಲು ಬಲ್ತದೇರು ಊರುಡು ದುಂಬು. ಇತ್ತೆ ನಮ್ಮ ಕಾರ್ ಮ್ಯೂಸಿಯಂ ಬೊಕ್ಕ ಅಲ್ಪ ಜೈನ ಬಸಾದಿ ಬೊಕ್ಕ ರಡ್ಡ್ ಆನೆ ಉಂಡಿಗೆ. ಆನೆ ತುಯರೆ ಅಡೆ ಪೋಪುನು ಪೋಯಿಜನ್ ಎಂಕ್ಲ ಬುವಿ ಬುಡ್ಪುಲ್ ನೈಜಲ್ ಗೋಮಟೇಶ್ವರ ಬೊಕ್ಕ. ಸೊ ಎಡ್ಡ ಎಡ್ಡ ಅಂಚಿಂದ ಒಂಚೂರು ಉಪ್ಪೋಡು ಅಪಗ ತುಯರೆ ತಿಕ್ಕುಂಡು ಅದ ಬುವಿ ಬುವಿನಕ್ಲ ಅಂಚಿಂದ ಒಂಜಿ ಉಪ್ಪೋಡು. ಒಂಜಿ ಮಿತ್ತು ಅಡುಗೆ ಸೀದಾ. ಸೀದಾ ಪೋಯಿ ಅಲ್ಪ ವೈಶಾಲಿ ಲಾಡ್ಜ್ ಅದನ್ನ ಉಂಡಿಗೆ ಐತ ಅಂಚಿ ಪೋಡಿಗೆ. ಬುಚ್ಚಪ್ಪ. ಪ್ಯಾಂಪಶಿಜ್ಜಿ ರಾಗ ತುಲೆಗೆ ಅಲ್ಲಿ ವೈಶಾಲಿಂದು ಏನೇಟೆ ಸ್ಟ್ರೈಟ್ ಮುಲ್ಪ ಇಂಚ ಅಂದು. ಇನ್ನೊಂದು ಮಮ್ಮಿ. ಉಂತಲೆ ಉಂತಲೆ. ಕಾರು ಉಗ್ರಾಣ ಬತ್ತಲು ತುಲೆ. ಕಾರು ಉಗ್ರಾಣ ಅಂದುವೆ ಕಾರು ಉಗ್ರಾಣ ಪಪ್ಪ ಅಂದುವೆ ಕಾರು ಉಗ್ರಾಣ ನಿಂದು ಕಾರು ಉಗ್ರಾಣ ಗೊತ್ತುಂಡೆ ಗೈಸ್. ಕಾರು ಉಗ್ರಾಣದ ಉಲಾಯಿ ಫೋಟೋಶೂಟ್ ಅತ್ತಂಡ ವಿಡಿಯೋ ಮಲ್ಪೆರ ಪೂರ ಇಜ್ಜಿ. So completely mobile phone use ಮಲ್ಪೆರ ಇಜ್ಜವ್ಲು. ಹ್ಞೂ ಪಿದಾಯಿಡೆ ತೋಷ್ಪವ್ಯಾನು ಇಂದೆ ತುಲೆ ಇಂದೆ ಪಿದಾಯಿಡೆ ತೋಜುಂಡೆ ಅವು ಪೂರ old model car ಪೂರ 1920 1926 ಅಂಚ ಪೂರ. 1920ದ ಒಂಜಿ ಆ್ಯಂಬುಲೆನ್ಸ್ ಇತ್ತುಂಡು ಅಮೇರಿಕದ ಮಾತ್ರ. ಅವು ಅವು ಪೂರ ಇತ್ತು 1920 1926 ಆ ಮೊ ಅಪಗದ ಕಾಲದ ಆ ಮಾಡೆಲ್ದ ಪೂರ ಕಾರ್ ಇತ್ತಿನ ಅಪಗದ ಪೂರ. ಮುಲ್ಪ ಮಂಗೆ ಉಂಡು ತೋಷ್ಪಾಯ್ತಲೆ ಮಂಗೆ ಮಂಗೆ ಮೂಲು ಮಂಗೆ ಉಂಡು. ಈ ಎಂಕ್ಲ ಶಿವು ಮಂಗೆ ಅಂತದ್ದು ಬಲಿಪುಂತುಲೆ ಕಿನ್ನಿ ಮಂಗೆ ತುಲೆ ಇಂದೆ ಕಿನ್ನಿ ಮಂಗೆ ತುಲೆಗೆ ಅವು ಮಂಕಿ. ಆ ಬೋಡೇರೆಗ್ ದಾದ ಅಂಪೋರ್ ದಾದ ಮಂಪೋರ್. ಹಾ ಮೂಲು ಒಂಜಿ ಬಿಸಿಲ ತಗನೆ. ಆಯ್ ದೂರ ಹೋಗುನ್ ಮಂಗೆನ್ನ. ಹೇ ಇಂದು ಮಲ್ಲ ಮಂಗೆ ಬ್ಯಾಡ್ ಲಕ್ ಪಂಡ ಕಾರ್ ಮ್ಯೂಸಿಯಂದ ವಿಡಿಯೋ ಮಲ್ಪೆರ ಇಜ್ಜಿ. ಆನೆ ಕಾಡಿಗೆ ಪೋತುನ್ ಆನೆಲ ಇಜ್ಜಿ. ಮೊಲ್ಲ ಮೊಲ್ಲು ಅಲ್ತೆ ಎಂಕ್ಲ ಭೂವಿ ಎಕ್ಕ ಮೊಲ್ಲ ಅಂಗಲಪ್ಪ ತಕ್ಕನೆ ಅಂಡು ಆನೆಲ ಇಜ್ಜಿ. ಮ್ಯೂಸಿಯಂಗೆ ಪೋಯ ಮ್ಯೂಸಿಯಂ ತುಯರೆ ಕಾರ್ ಪುರ ಎಡಜ ಅಲೆ ಗೌಪುರ ಲೈಕ್ ಉಂಡು ಮಾ ಒಂಜಿ ಮಮ್ಮಿಲ ಶಿಯಲ ಶಿಯು ಎಂಕ್ಲ ಮಂಗನಡೆ ಬಲ್ತದಿನಿ ಮಂಗನ್ ಪತ್ತದೆ ಮಮ್ಮಿ ಅಂಜಿ ಬಲ್ತದೇರಲ್ಲ ಪಿರೋಡು ಮಮ್ಮಿ ಎನ್ನ mummy P T Usha ನಿಂಕಿನಿ ಗೊತ್ತಾಯಿನಿ. ಇಂದು ಜೈನ ಬಸದಿ. ಇಂದು ಆನೆ ಮರಿ ವೀಕ್ಷಣೆಗೆ ಇಂಚ ಪಾಡ್ದೇರು ಬಟ್ ಆನೆ ಮರಿ ತೋಜ್. Thanks god ಆನೆ ಕಾಡಿಗೆ ಪೋತುಜಿ. ರಪ್ಪ ಬರುಡಿಗೆ ಮೊಕ ಪೋಪುನ್ಗೆ ಬೇಗ ಬಲ್ತಂಬಲೆ ಬಲ್ತಂಬಲೆ ಮಂಗೆ ಹೇಮ ಗಾಡಿ ಅಂದ್ ಗಾಡಿ ಪತ್ತೊಂದು ವೈದೊಲಿತ್ತನ್ ಗಾಡ್ ಪೋದಂಡ ಇಜ್ಜಲ್ಲ ಅವ್ಳು ಪೋಪಿನಿ ಅಲ್ಲ ಅವ್ಳು ಪೋಪಿನಿ ತೋಜುಂಡೆ ಗೈಸ್ ನಿಕ್ಲೆಗ್ ಏಪಲ ಆನೆ ಮೂಲೆ ಉಪ್ಪುಂಡು ಗೊತ್ತಾಂಡೆ ನೆ ಮೂಲೆ ಉಂಡು ಆಯ್ತಾ ಮೂಲೆ ಉಪ್ಪುನ ಆಂಡೆ ಆನೆ ಸಾರಿ ಬಟ್ ಇತ್ತೆ ದಾದನಾರ್ಲೆ ತೊಂಪು ಒಂದುಲ್ಲೆ ರವೇನು ಐಕ್ಲ ಪಾಪ ಬಡಾಪುಜ ನಮಲಕನೆ ಟೈಮ್ ಆಯ್ಜಾ ಮನಸ್ ಮಲ್ಪೊಚೆವು ಕಿನಿ ಆಮನುಚೆ ಆನೆಗ್ ಆಮನುಚೆ ಬಂಗಾರು ತುಯ್ಯಾರ ಬುವಿ ಆ ತುಯ್ಯಾರತ ಬುವಿ ನನ್ನ ದೂರ ಗೋಮಟೇಶ್ವರ. ಗೋಮಟೇಶ್ವರ ನಡೆ ಪೋಯರು ಇಂಚಿ ಮಲೆಗೆ ಬುವಿ ಪೊನ್ನಾಗ ವಚ್ಚಿದನ್ ಪಾಪ ಅತೆ. ಇಜ್ಜಿ ನಾನೊಂದು ಗೋಮಟೇಶ್ವರ ಪೋದು ಇಲ್ಲ. ಪೊಕ್ಕಾಡಲೆ ತೊಂಪೋಪುನ ತೂಪುದಲ್ಲ ಲಾಗ ಮುಟ್ಟುನ್ ಮಾತ್ರ ಪೋಯಿ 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 ಈ ತಡೆ ಕಾರ್ ಮ್ಯೂಸಿಯಂ ದಡಲೆ ತೊಂಪೋಯ ಅಲ್ಪ ಪಿದಾಡೆ ತೂದು ಯಾವ ಬಲೆ ಪೋಯಿಗೆ ಒಕೆ ಎಂಕು ತೂಯರ್ನ ಯಾನ್ ತೂತವೇನು ಅಂದಯ್ಯ. ಓಕೆ ಗಾಯ್ಸ್ ನನ್ನ ನಮ್ಮ ಡೈರೆಕ್ಟ್ ಗೊಮ್ಮಟೇಶ್ವರನ ಅವಳು ತಿಕ್ಕಗ. ಓಕೆ ಆತ್ನೇಟಾ ಬಾಯ್.